ಹಾಯ್. ಎಂಕ್ಲು ಇತ್ತೊಂಜಿ ಗೇಮ್ ಗೊಬ್ಬೊಂದುಲ್ಲ ತೋಲಿ. ಎಂಕ್ಲು ನೀರು ದೀತ ಇತ್ತೆ. ಸುಲತ ಫಸ್ಟ್ ನೀರು ಪರ್ದು ಅಲ್ಲೇ ಜಾಸ್ತಿ ಏರು ನೀರು ಪರ್ಪೇರಿಂದು ಅಲ್ಲಿ ಚಾಲೆಂಜ್ ಮಂತೊಂದುಲ್ಲ. ಅಲ್ಲಿ ಅಲ್ಲೇ ಜಾಸ್ತಿ ಏರಿಗ್ಲ ನೀರು ಪರ್ರೆ ಆಪುಜಿಗೆ. ತೂಕ, ಇತ್ತೊಂಜಿ ಗೇಮ್ ಗೊಬ್ಬುಗ. ಲೆಕ್ಕದಿಲ್ಲ ಕವಿ. ನೀರು ತುಲ ಲೋಟೆ ಏತ್ ಪರ್ಪಲ. ಒಂಜಿ, ಬೇಗ ಬೇಗ ಬರೋಡು. ಫುಲ್ ಬರೋಡು. ಸುಲತ 11 ಲೋಟೆ ಪರಿಯಲ್. ಈ 12 ಲೋಟೆ ಪರ್ನ ಅಲ್ಲಿ ವಿನ್ ಪರು. ಅವಾಗ ಉಪ್ಪುನೆ ಲೆಕ್ಕ ಅನ್ಕೊ. ಈ ಒಂಜಿ ಪರ್ಲಿ ಆತ್ರಿ ರಡ್ಡ್ ಅಂದು ನೆಲಿಕೆ ಅಲ್ಲ. ಹಾಂ, ಇತ್ತೆ ಬರ. ಮೂಜಿ, ನಾಲ್, ಐನು, ಆಜಿ. ಆಜಿ, ಏಳು. ಏಳು, ಎನ್ಮ ಬಲಾಪುರ ಒರ್ಂಬ. ಬರ್ ಬರ್ ಬರ್. 10. ಏ ನಾಕ್ಯಲಪ್ಪ. ಪತ್ತೊಂಜಿ, 12. 13. 13. ಸ್ವಲ್ಪ ಪಡಿಯೋ. 14. 14. 15. 15. ಅಂದ ಕವಿ 15 ಪರಿಯಾಲ್. ಕವಿ 15 ಲೋಟೆ ಪರ್ತಾಲ್. ಈ 14 ಬರೋಡು. ಹಾಂ, ಪರು, ಸ್ಟಾರ್ಟ್. ಒಂದು, ಎರಡು. ಬೇಗ ಏಕ ಪರಪ್ಪ ಪರ್ರೆ ಆಗುನು. ಮೂರು, ನಾಲ್ಕು, ಐದು, ಆರು, ಏಳು, ಎಂಟು, 9, 10, 11, 13, ನಿಂಗೊಂದಿ. 14, 15, 16, ನಿಂಗದಿ ನಿಂಗೋಡು. 17, 18. ಬೇರೆ ನಿಂಗೋಡು. ಸುಬ್ಬ, ಸುಬ್ಬ 18 ಲೋಟೆ ಪರ್ದು ಬಸ ಬಸ ಕಕ್ಕೊಂದಿಲ್ಲ ಅಲ್ಲಿ. ಸುಬ್ಬ ವಿನ್. ಸುಬ್ಬಾಗ 100 ರೂಪಾಯಿ ಕಾಸು. ಶುಭನ 18 ಬಲ್ ತೂಕ ಎತ್ತು ಪರ್ಪಲ್. ಮದ್ದರ್ಮ ಬರೋದು. ಒಂದು ಅರ್ಧನ ಅಂತ ಅರ್ಧ ಅರ್ಧ. ಮೂರು, ನಾಲ್ಕು, ಹಾಂ. ಐದು, ಆರು, ಐದು, ಆರು,